ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/6/23 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಗ್ಲೆ ಬಾಯಿಡು ಬಾಬನ ನೆನಪುದ ಉಂಗುರನು ಪಾಡೊನ್ಲೆ ಪಂಡ ತಮ್ಮ ಸ್ವಧರ್ಮ ಶಾಂತಿಡು ಸ್ಥಿತ ಆದ್ಲೆ ಅಪಗ ಮಾಯೆ ಎಂಚಿನಲ ಮಲ್ಪೆರ ಸಾಧ್ಯಜ್ಜಿ. ಪ್ರಶ್ನೆ: ಶಿವಬಾಬಾ ಒರಿಯೇ ಭೋಲಾನಾಥಾದುಲ್ಲಿರು ಬೇತಗಳು ಏರ್ಲ ಭೋಲಾನಾಥ ಸಾಧ್ಯ ಇಜ್ಜಿ ದಾಯಿಗ್. ಉತ್ತರ: ದಯಪಂಡ ಒರಿಯೇ ಶಿವಬಾಬಾ ಆದುಲ್ಲಿರು ಏರೆಗ್ ಅಕ್ಲೆಗಾದು ಒವ್ವೆ ಇಚ್ಚೆಪ್ಪುಜಿ ಅಕುಲು ಬತುದು ಜೋಕುಲ್ನ ಸೇವಾಧಾರಿ ಆಪೆರು. ಜೋಕ್ಲೆನು ಮಾಯದ ಗುಲಾಮತನದು ಬುಡುಪವೆರು. ಪ್ರತಿ ಒರಿ ಬಾಲೆನು ತಮ್ಮ ಸಮಾನ ಮಾಸ್ಟರ್ ಜ್ಞಾನ ಸಾಗರರಾದು ಮಲ್ಪೆರು. ಜ್ಞಾನ ರತ್ನೋರ್ದು ಜೋಳಿಗೆನು ಜಿಂಜವೆರು. ಇಂಚಿನ ನಿಷ್ಕಾಮ ಸೇವಾಧಾರಿ ಬೇತ ಏರ್ಲಾಯರ ಸಾಧ್ಯ ಇಜ್ಜಿ ಐನೆಡ್ದು ಅವರ ಬಾಬಾ ಒರಿಯನೆ ಭೋಲಾನಾಥ ಪಂಡು ಪನ್ಪೆರು. ಗೀತೆ: ಭೋಲಾನಾಥರ್ದುಲ ಭಿನ್ನ. ಓಂ ಶಾಂತಿ. ಭಕ್ತಿ ಮಾರ್ಗೊಡು ಏರು ಇತ್ತುದು ಪೋತೆರು ಅಕ್ಲ ಮಹಿಮೆನು ಪನ್ಪೆರು. ಮುಲ್ಪ ಏರು ಇತ್ತೆರು ಅಕ್ಲಿಗ್ ಇಂಚೆತ್ತೆರು ಪಂದು ಪನ್ಪೆರು. ಶರೀರನು ಬುರ್ದು ಪೋದಿತ್ತೆರು ಇಂಚ ಇತ್ತೆರು ಪಂಡು ಪನ್ಪೆರು. ಅವಶ್ಯವಾದ ಪರಮಾತ್ಮನ ಮಹಿಮೆನು ಮಲ್ಪೆರು. ಇಜ್ಜಿ ಪಂಡಿತ್ತಂಡ ದಯಗ್ ಮಹಿಮೆ ಮಲ್ಪೆರು. ಇತ್ತೆ ಪ್ರತ್ಯಕ್ಷಡುಲ್ಲಿರು ಮಾತಾ ಭಕ್ತಿರ್ನ ಭಗವಂತೆ ಒರಿಯಾದುಲ್ಲಿರು. ಭಕ್ತಿರ್ನ ರಕ್ಷಕ ಅತ್ತುಂಡ ಭಕ್ತರೆಗ್ ಸದ್ಗತಿ ಕೊರ್ಪುನಾರು ಅರೆನೆ ಜಾದೂಗಾರ ಪಂಡು ಪನ್ಪೆರು. ಮಾತೆರ್ನಲ ಸದ್ಗತಿದಾತ ಪಂದು ಗಾಯನ ಮಲ್ಪೆರು. ಮಾತೆರೆಗ್ಲ ಸದ್ಗತಿ ಇತ್ತೆನೆ ದಿಕ್ಕುಂಡು ನಂಬರ್ವಾರು ಏರು ಬೇತೆ ಬೇತೆ ಧರ್ಮದ ಮನುಷ್ಯರುಲ್ಲಿರು. ಮಾತೆರೆಗ್ಲ ಅವಶ್ಯವಾದ ಗತಿ ಸದ್ಗತಿನ ಕೊರ್ಪೆರು. ಮಾತಾ ಮನುಷ್ಯ ಮಾತ್ರ ಇರ್ಲ ಅವಶ್ಯವಾದ ಮುಕ್ತಿಧಾಮುಡು ಪೋಪೆರು. ಐದು ಬೊಕ್ಕ ಸತೋ ಪ್ರಧಾನ ಪ್ರಪಂಚಡು ಬರ್ಪೆರು. ನಂಬರ್ವಾರ ಆದೇ ಬರ್ಪೆರತ್ತೆ. ಸುರುಕು ದೇವತೆಲು ಐದು ಬೊಕ್ಕ ಕ್ಷತ್ರಿಯರು ವೈಶ್ಯರು ಬರ್ಪೆರು. ವರ್ಣಲು ಅವಶ್ಯವಾದ ಬದಲಾವಪುಂಡು. ಏರಾಂಡಲ ಎಡ್ಡೆ ಕರ್ಮನು ಮಲ್ತು ಪೋಯರ್ಡ ಆಗಲ ಮಹಿಮೆ ಮಲ್ಪೆರು. ಅವು ಅಲ್ಪಕಾಲಗಾದು ಮಹಿಮೆ ಆಪುಂಡು. ದಯಪಂಡ ವಿನಾಶಲ ಎದುರುಡು ಉಂತುದುಂಡು ಬಂದು ಜೋಕುಲು ತೆರಿಯೊಂದೇರು. ಮಾತೆರ್ದಲ ಹೆಚ್ಚಿನ ಮಹಿಮೆ ಏರು ಸುರುಕು ಬರ್ಪೆರೋ ಅಕ್ಲವೇ ಆಪುಂಡು. ಭಕ್ತಿ ಮಾರ್ಗೊಡ್ಲ ಸುರುಕು ಶಿವಬಾಬನ ಪೂಜೆ ಶುರು ಆಪುಂಡು. ಬೇರು ಇತ್ತೆ ಬತುದು ಪೋಪೆರು. ಮೇರ್ನ ಗಾಯನ ಬೊಕ್ಕ ಪೂಜೆಲ ಐದು ಬೊಕ್ಕ ಭಕ್ತಿ ಮಾರ್ಗೊಡು ಆಪುಂಡು. ಸತ್ಯಯುಗಡಂತೂ ಭಕ್ತಿ ಪೂಜೆ ಅರೆಗ್ ಸುರುಕು ಎಂಚಿನೆತ್ತುಂಡು ಐದು ಬೊಕ್ಕ ಸತ್ಯಯುಗ ತ್ರೇತಯುಗ ಬರ್ಪುಂಡು ಪಂದು ತೆರಿಯುನನೆ ಇಜ್ಜಿ. ಇಂದೆಟ್ಟು ಬುದ್ಧಿರ್ದು ಕೆಲಸ ದೆತೊನೊಡಾಪುಂಡು. ಭಕ್ತಿ ಮಾರ್ಗಲ ದ್ವಾಪರೊಡ್ದು ಶುರುವಾಪುಂಡು. ಏರು ಬುದ್ಧಿವಂತ ಜೋಕುಲೆರೋ ಅಕುಲು ಎಡ್ಡೆ ರೀತಿಡು ಅರ್ಥ ಮಲ್ತೊನುವೆರು. ಏರಿಗ್ ಜ್ಞಾನದ ಕಂಠ ಪಾಠ ಆದುಪ್ಪುಂಡು ಮಾತೆರ್ಲ ಗೆಲಿಕುಲಾದುಪ್ಪೆರು. ಕೆಲವೆರಿಗ್ ಎಡ್ಡೆ ಕಂಠಪಾಠ ಆದುಪ್ಪುಂಡು ನನ ಕೆಲವೆರು ಎಂಚಿನಲ್ಲ ತೆರಿಯೊಂಜಿರು. ಪಾರಿವಾಳದ ತರಹ ಗೀಲಿಕಲೆಗ್ ಕಲ್ಪವಡಾಪುಂಡು. ಕುಡ ಅವು ರಿಪೀಟ್ ಮಲ್ಪುಂಡು. ಆಂಡ ಪಾರಿವಾಳ ಕಲ್ಪೆರ ಸಾಧ್ಯ ಇಜ್ಜಿ. ಅಮರನಾಥೋಡು ಪಾರಿವಾಳನು ತೊಜಿಪವೆರು. ಪಾರಿವಾಳ ಕೇವಲ ಸಂದೇಶ ಮುಟ್ಟವುಂಡು. ಗಿಲಿ ಎಂಚಿನ ಕೇಂಡಲ ರಿಪೀಟ್ ಮಲ್ಪುಂಡು. ಪಾರಿವಾಳಲ ರಿಪೀಟ್ ಮಲ್ಪೆರ ಸಾಧ್ಯ ಇಜ್ಜಿ. ಮುಲ್ಪಲ ಸಹ ಅವೇ ರೀತಿ ಉಂಡು. ಅಕುಲು ಕೇಂದು ರಿಪೀಟ್ ಮಲ್ಪುಜೆರು. ಅಂಚಿನಕ್ಲೆಗ್ ಪಾರಿವಾಳ ಪಂದು ಪನ್ಪೆರು. ಈ ಸಮಯದ ಅನುಸಾರ ಮನುಷ್ಯರು ಗಿಲಿಕುಲ್ಲ ಆದುಲ್ಲಿರು. ಪಾರಿವಾಳಲ ಆದುಲ್ಲಿರು. ಈ ಸಮಯದ ಮನುಷ್ಯರು ಮಾತೆರ್ಲ ಇಂಚಿನ ಪೂರ ಪನ್ಪೆರು. ಅವು ಒವ್ವಿ ಕೆಲಸಗು ಬರ್ಪುಜಿ. ಬಾಬಾ ರೂಪ ಪಸಂತ ಆದುಲ್ಲಿರು. ಇತ್ತೆನೆ ಬಾಬಾ ತೆರಿಪವಂದುಲ್ಲಿರು. ಆರ್ನ ರೂಪಲ ಮಲ್ಲಾದಿಜ್ಜಿ. ಶಿವಬಾಬನ ರೂಪ ಪಂಡು ಏರಾಂಡಲ ಕೇಂಡೆರಡ ತೆರಿಪವುಡು ಆತ್ಮ ಎಂಚೊಂಡು ಅಂಚೆನೆ ಶಿವಬಾಬನ ರೂಪಲ ಸಹ ಉಂಡು. ಬಾಬಾ ಎಂಚ ಉಲ್ಲೆರೋ ಅಂಚೆನೆ ಜೋಕುಲುಲ್ಲೆರು. ಆತ್ಮದ ರೂಪಲ ಎಲ್ಲವು ಮಲ್ಲವು ಒಪ್ಪುಜಿ. ಬಾಬನ ರೂಪಲ ಸಹ ಮಲ್ಲಾದುಪ್ಪುಜಿ. ಆರು ಪರಮಪಿತ ಪರಮಾತ್ಮ ಆರೇ ಎಂಕ್ಲೆಗ್ ತೆರಿಪೆರು. ಆರ್ನ ಪುದರೆ ಭೋಲಾನಾಥ ಪಂಡುದಾದುಂಡು. ದಯಪಂಡ ಆರು ಮಸ್ತ್ ಭೋಲ ಆದುಲ್ಲೆರು. ತನಗಾದು ಪಂಡ ಸ್ವಂತಗಾದು ಆರು ಒಂಜಿ ಕಡೆದಾತುಲ ಅತ್ತಂಡ ಒಂಜಿ ಕವಡೆದಾತುಲ ಸಹ ಇಚ್ಛೆನು ದೀವೊನುಜೀರು. ಪರಮಪಿತ ಪರಮಾತ್ಮ ಈ ಶರೀರದ ಮುಖಾಂತರ ತೆರಿಪವಂದುಲ್ಲೆರು ಪಂಡು ಜೋಕುಲು ನಿಶ್ಚಯ ಮಲ್ಪೊರು. ಕರ್ಮೇಂದ್ರಿಯ ಇಜ್ಜಂದೆ ಆತ್ಮ ಪಾತೆರ ಸಾಧ್ಯ ಇಜ್ಜಿ. ಸ್ವಯಂ ಬಾಬನೆ ಕುಳಿದು ತೆರಿಪದು ಕೊರೊಂದುಲ್ಲೆರು. ಆತ್ಮನು ಪರಮಾತ್ಮನು ಬರ್ಪೆರು. ಆ ಕಾರಣನೆ
ಅರೆಗ್ ನಂದಿ ಗನಲ ಸಹ ಉಂಡು. ಆಂಡ ಮನುಷ್ಯರು ಸ್ಥೂಲ ಬೋರಿನು ತೊಚ್ಪದು ಬಿಡ್ತೀರು. ಪ್ರಾಣಿಲಂತೂ ವಾಹನಾಯರೆ ಸಾಧ್ಯಜ್ಜಿ. ಬಾಬಾ ಬೋರಿದ ಮಿತ್ತು ತಾಯಿಗ್ ಬರ್ಪುಜಿರು. ಭಗೀರಥ ಭಾಗ್ಯಶಾಲಿ ರಥ ಬಂದು ಪನ್ಪಿರು. ಅಂಡ ಆ ಭಾಗ್ಯಶಾಲಿ ರಥ ಏರೆಂದು ಏರೆಗ್ಲ ಗುತ್ತಿಜ್ಜಿ. ಆ ಪತಿತ ಪಾವನ ಎಂಚ ಬರ್ಪಿರು ನರಕೊನ್ನು ಸ್ವರ್ಗವಾದ ಮಲ್ಪರೆ ಅವಶ್ಯವಾದ ಬತುದುಪ್ಪುಡು ಐನೆಡ್ದವರ ಪನ್ಪಿರು. ಭಕ್ತಿನ ಸಹ ಸುರುಸುರುಕು ಶಿವಬಾಬನನೇ ಮಲ್ಪಿರು. ವಾಸ್ತವಡು ನಂಬರ್ವಾರ್ ಸತ್ಯ ಮಹಿಮೆಲ ಆರ್ನನೆ ಆದುಂಡು. ಇತ್ತೆಂತೂ ನಾಯಿ ಪುಚ್ಚ ಇಂಚಿನವು ಮಾತೆತ್ತಲ ಮಹಿಮೆ ಮಲ್ಪಿರು. ನಂದಿ ಗನನು ತೊಜಿಪವಿರು ಬೋರಿನು ಲೆತೊಂದು ತಿರುಗಾಡುವೆರೆ. ಅಂಡ ಇತ್ತೆ ಶಿವಬಾಬಾ ನಂದಿಗನ ಪಂಡ ಬ್ರಹ್ಮನ ಶರೀರೋಡು ಬತ್ತದು ನಿಕ್ಲೆಗ್ ಜ್ಞಾನವನ್ನು ತೆರಿಪವಿರು. ಪಂಡ ಜ್ಞಾನದ ಹಾಲ್ನು ಕೊರೊಂದುಲ್ಲೆರು. ಪಂಡ ಜ್ಞಾನದ ಪೇರುನು ಕೊರೊಂದುಲ್ಲೆರು. ಆರ್ನ ಮಹಿಮಲ ಏತುಂಡು. ಭೋಲಾನಾಥ ಭಗವಂತ ಮಾತೆನಲ ಜೋಲಿಗೆನು ಜಿಂಜವನಾರಾದುಲ್ಲೆರು. ಜೋಲಿಗೆನು ಜಿಂಜವು ಪಂಡು ಮನುಷ್ಯರು ಶಿವನ ಎದುರುಡು ಜೋಲಿಗೆನು ಜಿಂಜವರೆ ಪೋಪಿರು. ವಿಷ್ಣು ಬೊಕ್ಕ ಬ್ರಹ್ಮನ ಕೈತಲು ಪೋಪುಜಿರು. ಶಂಕರನ ಕೈತಲು ಪೋಪಿರು. ದೇಪಂಡಾರು ಶಿವ ಬೊಕ್ಕ ಶಂಕರನು ಸೇರ್ಸದು ಬಿಡ್ತಿರು. ಶಿವನೇ ಶಂಕರನ ರೂಪ ಪಂಡು ತೆರಿವೆರು. ಪೂಜೆ ಮಲ್ಪುನಾರ್ಲ ಸಹ ಬಾಬನ ಒವ್ವೆ ಕರ್ತವ್ಯವನ್ನು ತೆರಿವಂದಿಚಿರು. ದೇಪಂಡ ಸುರುಸುರುಕು ಏರು ಪೂಜಾರಿ ಇತ್ತೆರೋ ಅಕಲಿಗ್ಲ ಸಹ ಗೊತ್ತಿಜ್ಜಿ. ಐಕ್ ಇಂದೆಕ್ ನಿಕುಲೆ ಪೂಜ್ಯ ದೇವಿ ದೇವತೆಲು ನಿಕುಲೆ ಪೂಜಾರಿಲು ಪಂಡು ಗಾಯನ ಮಲ್ಪಿರು. ಎಂಕುಲೆ ಪೂಜ್ಯ ದೇವಿ ದೇವತೆಲಾದಿತ್ತ ಎಂಕುಲೆ ಪೂಜಾರಿಲಾದಿತ್ತ ಪಂಡು ಇತ್ತೆ ನಿಕುಲಿಗೆ ಗೊತ್ತುಂಡು. ಶಿವ ಅಂತೂ ಮೂಲವತನವಾಸಿಯಾದುಲ್ಲೆರು. ಆಂಡ ಮಂದಿರ ಅಂತೂ ಉಂಡತ್ತೆ. ಸೂಕ್ಷ್ಮವತನವಾಸಿ ಬ್ರಹ್ಮ ವಿಷ್ಣು ಶಂಕರನ ಪಾತ್ರಲ ಉಂಡು. ದೇಪಂಡ ಆರು ಬರ್ಪಿರತ್ತೆ. ಶಿವಲ ಸಹ ಬರೋಡಾಪುಂಡು. ಮುಲ್ಪ ಶಂಕರನ ಕೆಲಸವೆಜ್ಜಿ ತ್ರಿಮೂರ್ತಿ ಮಾರ್ಗ ಬಂದು ಪುದರ್ದೀಪೆರು. ತ್ರಿಮೂರ್ತಿನ ಸ್ಟಾಂಪುನು ಮಲ್ಪೆರು. ಇಂದೆಟ್ಟು ಕೂಡ ಪಿಲಿನು ತೊಚಿಪವೆರು. ತಿರ್ತುಗ್ ತ್ವಮೇವ ಜಯತೆ ಪಂದು ಬರೆದಿಪ್ಪೆರು. ಇಂದು ಅಂತೂ ಸರಿ ಉಂಡು. ಆಂಡ ಶಿವನ ಪುದರು ರೂಪನೆ ಐಟು ತೊಚಿಪೈಜೆರು. ಸತ್ಯಮೇವ ಜಯತೆ ಪಂದು ಪ್ರಾಣಿದ ತಿರ್ತುಗ್ ಬರೆತಿಜೆರು. ದೇಪಂಡ ಸತ್ಯವಂತ ಓರಿ ಬಾಬನೇ ಆದುಲ್ಲೆರು. ಆರ ಸತ್ಯ ಕಥೆಯನ್ನು ತೆರಿಪದು ಎಂಕ್ಲಿನ ವಿಜಯಾದು ಮಲ್ಪವೆರು. ಮಾತಾ ಪಾತೆರಳು ಎಡ್ಡೆ ತೆರಿಪವೆರು. ನಿಕ್ಲು ಮಾಸ್ಟರ್ ಜ್ಞಾನಪೂರ್ಣ ಒಂದು ಪೋಪರು. ಏ ಪೋರ್ದಿಂಚಿ ಜ್ಞಾನನು ಕೇಂದ್ರ ಪ್ರಾರಂಭ ಮಲ್ಪರೋ ಆ ಮಾತಾ ಮುರಳಿನ ದಿಯರ್ಡ ಇಡೀ ಇಲ್ಲೇ ಜಿಂಜಿದು ಪೋಪುಂಡು. ಈತೊಂಜಿ ಕಾಕಜಿಲು ಸಮಾಪ್ತಿಯಾಪುಂಡು. ಬೊಕ್ಕ ಸಮಾಪ್ತಿ ಮಲ್ಪರು ಮುರಳಿ ಜೋಕುಲ್ನ ಕೈತಲ ಅವಶ್ಯವಾದು ಪೋಪುಂಡು. ಮಸ್ತ್ ಪ್ರತಿಲೆನು ಮುದ್ರಣ ಮಲ್ತೊಂದುಪ್ಪೆರು. ಬ್ರಕ್ಷಲ ವೃದ್ಧಿನು ಪಡೆಯೊಂದುಪ್ಪುಂಡು. ಮಾಯದ ಬಿರುಗಾಳಿ ಅಂತೂ ಬರ್ಪುಂಡು ಪಂದು ಜೋಕ್ಲೆ ಗೊತ್ತುಂಡು. ಆಂಡ ಬಾಯಿಡು ಬಾಬನ ನೆನಪುದ ಉಂಗುರನು ಪಾಡೊಂದುಪ್ಪುನಗ ಮಾಯ ಎಂಚಿನಲ ಮಲ್ಪೆರೆ ಸಾಧ್ಯಜ್ಜಿ. ಬಾಬನು ನೆನಪು ಮಲ್ಪುನ್ಲ ಮಸ್ತ್ ಸಹಜವಾದುಂಡು. ಯಾನ ಆತ್ಮ ಆದುಲ್ಲ ಎನ್ನ ಸ್ವಧರ್ಮ ಶಾಂತಿಯಾದುಂಡು ಪಂದು ಆತ್ಮ ಪನ್ಪುಂಡು. ಎಂಕುಲು ಮಾತೆಲ್ಲ ಪರದೇಶಿಲಾದುಲ್ಲ ಬೊಕ್ಕ ಈ ಮಾಯದ ದೇಶಡು ಬರ್ಪ ಓ ದೂರ ದೇಶದ ಬಾಬನೇ ಪಂಡು ಒಂಜಿ ಗೀತೆ ಉಂಡತ್ತೆ. ಮಾತಾ ಆತ್ಮಲು ದೂರ ದೇಶದ ನಿವಾಸಿಯಾದುಲ್ಲ. ಅವಶ್ಯವಾದ ಎಂಕುಲಿತ್ತ ಪರದೇಶಡುಲ್ಲ. ಮಸ್ತ್ ದೂರ ದೇಶಡು ಬರ್ಪ ಐಕ್ ನಿರಾಕಾರಿ ಪ್ರಪಂಚ ಪಂದು ಪನ್ಪೆರು ಪಂದು ನಿಕ್ಲೆಗಿತ್ತ ತೆರಿಯೊಂದರು. ಪ್ರಪಂಚದಂತೂ ಮಸ್ತ್ ಉಂಡತ್ತೆ. ಎಂಕುಲು ಮಾತೆಲ್ಲ ಪರದೇಶಿಯಾದುಲ್ಲ ಪಂದು ನಿಕ್ಲೆಗೂ ಗೊತ್ತುಂಡು. ಭಕ್ತಿ ಮಾರ್ಗೊಡು ಭಕ್ತಿರು ಭಗವಂತನು ನೆನಪು ಮಲ್ಪೆರು. ಭಗವಂತ ಬರಡು ಪಂದು ಭಕ್ತಿರು ಇಷ್ಟ ಮಲ್ಪೆರು. ಐನೆಡ್ದವರ ಆರು ಬತ್ತದು ಇಂಚಿನ ಮಲ್ಪೆರು. ಬಾಬಾ ಪರಮಧಾಮರ್ದು ಬರ್ಪೆರು ಪಂದು ನಿಕುಲು ಜೋಕ್ಲೆ ಗೊತ್ತುಂಡು. ಬಾಬಾ ತೆರಿಪವೆರು ಯಾನ ಕಲಿಯುಗಿ ಪತಿತ ಪ್ರಪಂಚೊಡ್ದು ಸ್ವರ್ಗ ಪಾವನ ಪ್ರಪಂಚವಾದ ಮಲ್ಪೊಡಾಪುಂಡು. ನಿಕಲೆಗೆ ಒವ್ವೆ ಮನುಷ್ಯರು ಓದವುಜೇರು. ಮನುಷ್ಯರು ತಮ್ಮ ಸದ್ಗತಿನೇ ಮಲ್ತೊಂಡ್ರೆ ಸಾಧ್ಯ ಇಜ್ಜಿ ಪನ್ನಗ ಬೇತಕ್ಲೆಗ್ದಾದ ಸದ್ಗತಿನ ಕೊರ್ಪೆರು. ಇತ್ತೆ ನಾಟಕಲ ಮುಕ್ತಾಯ ಆವೊಂದುಂಡು. ಐರ್ದವರ ಅಂತ್ಯಡು ಮಾತಾ ಪಾತ್ರಧಾರಿಲು ಸ್ಟೇಜ್ದ ಮಿತ್ತು ಹಾಜರ್ ಆವುಡಾಪುಂಡು. ಗೀತೆಡ್ಲ ಉಂಡು. ಆಂಡ ಕೇವಲ ಶಿವಬಾಬನ ಬದಲು ಕೃಷ್ಣ ಭಗವಾನ ವಚ್ಚ ಪಂದು ಪಂಡದು ಬಿಡ್ತೇರು. ಕೃಷ್ಣ ಅಂತೂ ಸುರುಕು ರಾಜಕುಮಾರ ಆದಿತ್ತೆ. ಕೃಷ್ಣನು ಎಂಕ್ಲೆಗ್ ರಾಜಕುಮಾರನು ಕಲ್ಪದೆ ಪಂದು ರಾಜಯೋಗನು ಕಲ್ಪದೆ ಪಂದು ಮನುಷ್ಯರು ಪನ್ಪೆರು. ಆಂಡ ರಾಜಯೋಗನು ಕಲ್ಪವನಂಚಿನ ಭೋಲಾನಾಥ ಬಾಬಾ ಬೈದೇರು ಪಂದು ಇತ್ತೆ ನಿಕ್ಲೆ ಗೊತ್ತುಂಡು. ಗೀತೆಡು ಕೃಷ್ಣನ ಪುದರ್ನು ಪಾಡದು ಬಿಡ್ತೇರು. ಜ್ಞಾನಸಾಗರ ಬಾಬಾಗ ಭೋಲಾನಾಥ ಪಂದು ಪನ್ಪೆರು. ಕೃಷ್ಣನ ಮಿತ್ತು ಕಳಂಕೊನು ಪಾಡುವೆರು. ವಾಸ್ತವಡು ಆರು ಕಳಂಕೊನು ಪಾಡ್ನ ಕೃಷ್ಣಗತ್ತು
ಪಂಡ ಅಕುಲು ಕಲಂಕೊನು ಪಾಡ್ನ ಕೃಷ್ಣಗತ್ತು ಬಾಬನಮಿತ್ತು ಸುರುಕು ದಾದನಮಿತ್ತು ಈತು ಕಲಂಕೊನು ಪಾಡ್ದಿಜಂಡು ಏಪ ಬಾಬ ಬತ್ತದು ಪ್ರವೇಶ ಮಲ್ತದಿರೋ ಅಪಗ ಕಲಂಕೊನು ಪಾಡುವೆರು ನಡತೊಂದು ಯಾತ್ರಿಕನ್ನು ಬತ್ತದು ಪ್ರವೇಶ ಮಲ್ತೆರು ಆಪಗೊರ್ದು ತುಲೆ ಅಕಲ್ನ ಮಿತ್ತು ಏತೊಂಜಿ ಕಲಂಕೊನು ಪಾಡೊಂದು ಬೈದೆರು ಈ ರಾಸಲೀಲೆ ಇಂಚಿನೇನು ಮಾತ ಆಟಲು ಅಕಲ್ನಾದುಂಡು ಅಕುಲೆ ಜೋಕ್ಲೆನು ಪ್ರೀತಿ ಮಲ್ಪೆರು ಜೋಕುಲು ತೆರಿಯೊಂದೆರು ಎಂಕ್ಲೆಗ್ ಬಾಬ ತಿಕ್ಕದಿರು ಬಾಬರ್ದು ಎಂಕ್ಲು ರತ್ನದ ಜೋಳಿಗೆನು ಜಿಂಜ ಒಂದುಲ್ಲ ಶಾಸ್ತ್ರದ ಜ್ಞಾನಗು ರತ್ನಲು ಒಂದು ಪನ್ಪುಜೆರು ವಾಸ್ತವಡು ಇದು ರತ್ನ ಆದುಂಡು ಒಂಜೊಂಜಿ ರತ್ನಲ ಸಹ ಲಕ್ಷಾಂತರ ರೂಪಾಯಿದ ಮೌಲ್ಯದ್ದಾದುಂಡು ಈ ಸಮಯಡು ಮಾತ ಮನುಷ್ಯರು ಒರಿ ನನುರಿಯಾಗ ಕಲ್ಲನ್ನು ಹಾಕೊಂದು ಕಲ್ಲು ಬುದ್ಧಿದಕ್ಕಲು ಆದು ಬಿಡ್ತೇರು ಬಾಬಾ ಬತ್ತದು ಕಲ್ಲು ಬುದ್ಧಿದಕ್ಲು ಎಡ್ದು ಪಾರಸ ಬುದ್ಧಿದಕ್ಲು ಆದು ಮಲ್ತೊಂದುಲ್ಲೇರು ಸ್ಮಶಾನರ್ದು ಸ್ವರ್ಗವಾದುಂಡು ಮೂಲಂತೂ ಗಳಿಗೆಗಳಿಗೆಲ್ಲ ಮೃತ್ಯು ತಿಂದು ಸ್ಮಶಾನವಾದ ಮಲ್ತು ಬಿಡ್ಕೊಂಡು ಅಂಡ ಸತ್ಯಗೊಟ್ಟು ಈ ರೀತಿ ಪೂಜಿ ಎಂಚ ಸರ್ಪ ಪರತ್ತು ಪೊರೆನು ಬುಡ್ದು ಪೊಸತ್ತನ್ನು ಪಡೆಕೊಂಡು ಅಂಚನೆ ಪರತ್ತು ಶರೀರವನ್ನು ಬುಡ್ದು ಪೊಸತ್ತನ್ನು ದೆತ್ತನುಂಡು ಈ ಉದಾಹರಣೆ ನಿತ್ಯ ಬಾಬಾ ಕೊರ್ಪೆರು ಈ ಪಾತೆರನ್ನು ಸನ್ಯಾಸಿಲು ತಮ್ಮ ಕೆಲಸಡು ಉಪಯೋಗ ಮಲ್ತೊಂದು ನೀರಿದ ಗುಳ್ಳೆಲು ಸಾಗರೊಡೆ ಸಮವಯಸಾದುಂಡು ಪಂದು ತೆರಿವಿರು ಜ್ಯೋತಿಡು ಲೀನ ಅದು ಬಿಡ್ಕೊಂಡು ಪಂದು ನಲ್ಲ ಕೆಲವರು ಪಂಪೆರು ಮಸ್ತ್ ಮತಕುಲುಂಡು ಇತ್ತೆ ನಿಕ್ಲಿಗೆ ಒಂಜಿ ಮತ ತಿಕ್ಕೊಂಡು ಐದವರ ಐತ ಲೆಕ್ಕನೆ ನಡಪೊಡು ಬಾಬಾ ತಿರಿಪೇರು ನಿಕುಲು ಜನ್ಮ ಜನ್ಮಾಂತರದ್ದು ಏನನು ಲೆತ್ತೊಂದು ಬೈದರು ಅಂಡ ಯಾನು ಒಂಜೇ ಬಾರಿ ಬರ್ಪೆ ಯಾನು ನಿಕುಲ್ನ ಸೇವಕ ಪಂದು ನಿಕುಲು ಏನನು ಲೈದರು ಯಾನು ಬತ್ತದು ನಿಕುಲೇನು ಗುಲಾಮಿತನೊಡ್ದು ಬಿಡ್ಪವೆ ನಿಕುಲಿತ್ತೆ ಮಾಯೆಗೂ ಗುಲಾಮ ಆದು ಬಿಡ್ತಾರು ಯಾನು ಬತ್ತದು ಐರ್ದು ಬಿಡ್ಪವೆ ಎಂಕುಲು ಮಸ್ತ್ ಭಕ್ತಿ ಮಲ್ತದ ಪಂದು ನಿಕುಲ್ ತಿರಿಯೊಂದರು ಇತ್ತೆ ಭಕ್ತಿದ ಫಲನು ಕೊರ್ರೆ ಬೈದರು ಇತ್ತೆ ಭಕ್ತಿದ ಪಾತ್ರ ಮುಕ್ತಾಯ ಅಂಡು ಜ್ಞಾನ ಭಕ್ತಿ ಐದು ಬೊಕ್ಕ ವೈರಾಗ್ಯಲ ಸಹ ರಡ್ಡು ಪ್ರಕಾರ ಆದುಂಡು ಆ ಸನ್ಯಾಸಲ್ ನಾವು ಇಲ್ಲು ಮಟನು ಬುಡುಪುನ ವೈರಾಗ್ಯವಾದುಂಡು ನಿಖಲ್ ನಾವು ಇಡೀ ಭರತ್ ಪ್ರಪಂಚದ್ದು ವೈರಾಗ್ಯವಾದುಂಡು ಇಂದು ಅಂತೂ ನಿಖಲಿಗೆ ಗೊತ್ತುಂಟು ಇನ್ನು ಮಾತಲ ಭಸ್ಮವಾದುಂಡು ಎಂಚಿನಲ ಸಹ ಉಪ್ಪುಜಿ ಕೆಲವೆರು ನಾವು ಮಣ್ಣು ಪಾಲಾಪುಂಡು ಕೂಡ ಇಂಚಿನ ಸಮಯಡು ಕಲ್ವೆರ್ನಕಲು ಇಂಚಿನಕಲು ಬತ್ತದು ಲೂಟಿ ಮಲ್ಪೇರು ಎಂಚ ವಿಮಾನಲು ಬೂರುಂಡು ಪೊತ್ತುನು ಪಂಡಿತ್ತಂಡ ಕಲ್ವಿರಲ್ಪ ಪ್ರವೇಶ ಮಲ್ಪೇರು ಅಕ್ಕ ಪಕ್ಕದ ಕುಲ್ಲ ಸಹ ಲೂಟಿ ಮಲ್ಪೇರು ಪಂಡ ಬರಿತ ಕುಲ್ಲ ಪುರ ಲೂಟಿ ಮಲ್ಪೇರು ಓಡೆ ಮುಟ್ಟ ಅಡೆಗೆ ಪೊಲೀಸದಕಲು ಬರ್ಪುಜರು ಅಡೆ ಮುಟ್ಟ ಅಕ್ಲಿಗೆ ಸಮಯ ತಿಕ್ಕೊಂಡು ಈ ವಿನಾಶ ಅಂತೂ ಅವಡೆ ಹಾಕೊಂಡು ಏತು ಮಲ್ಲ ಸೃಷ್ಟಿಯಾದುಂಡು ಅಮೇರಿಕಾ ಇಂಚಿನ ಕಡೆ ಏತೊಂಜಿ ಸುಖದ ಆಡಂಬರ ಉಂಡು ಬಂದು ನಿಖಲಿಗೆ ಗೊತ್ತುಂಡು ಕ್ರಿಶ್ಚಿಯನ್ನರಂತೂ ಕಡೆ ತಕ್ಕಲಾದುಲ್ಲೇರು ಅಕಲ್ನ ಸುಖದ ಪಾತ್ರಲ ಇತ್ತೆ ಉಂಡು ನಕ್ಷತ್ರದ ಮಿತ್ತು ಚಂದ್ರನ ಕೈತಲು ಪೋಡು ಪಂಡದು ಏತೊಂಜಿ ಸಾಹಸ ಮಲ್ತೊಂದುಪ್ಪೇರು ಅಂಡ ಸೂರ್ಯನ ಕೈತಲು ಪೋಪುಜೇರು ದಯಪಂಡ ಸೂರ್ಯ ಪೊತ್ತದು ಬಿಡು ಪಂಡು ತೆರಿವೇರು ಚಂದ್ರಡ ನಕ್ಷತ್ರಡ ಜಮೀನು ದೆತೊನೋಡು ಪಂಡದು ಪ್ರಯತ್ನ ಆಲ್ಪೇರು ಸೂರ್ಯವಂಶಿ ಚಂದ್ರವಂಶಿ ಪುದರ್ನು ಕೇಂಡೆರ್ಡ ಪೌಷ ಅಕಲು ಓವಾಂಡಲ ಪ್ರಪಂಚ ಉಪ್ಪು ಪಂಡು ತೆರಿವೇರು ಜಪಾನ್ದು ಅಕ್ಲೇನು ಸೂರ್ಯವಂಶಿಲು ಪಂಡು ಪಣ್ಣೊನ್ವೇರು ಕೆಲವೊಂಜಿ ರೀತಿಡು ಪಣ್ಣೊನ್ವೇರು ಅಂಡ ಆಯ್ತ ಬಗ್ಗೆ ಅಕ್ಲಿಗೆ ಎಂಚಿನಲ ಗೊತ್ತಿಜ್ಜಿ ಇತ್ತೆ ನಿಕುಲು ತೆರಿಯೊಂದರು ಭಾರತ ಅವಶ್ಯವಾದ ಸೂರ್ಯವಂಶಿ ಚಂದ್ರವಂಶ ಆದಿತ್ತನು ಇಂಚಿನ ಶ್ರೇಷ್ಠ ಕಂಡ ಬೊಕ್ಕ ಊಲ ಉಪ್ಪೆರ ಸಾಧ್ಯಜ್ಜಿ ಈ ನಾಟಕವು ಮಲ್ತು ಇತ್ತೆ ನಾವು ಇಂದೆಟ್ಟು ಅದಲು ಬದಲಾಪು ನಮ್ಮ ಪಾತೆರ ಇಜ್ಜಿ ಇಂದು ಅಂತೂ ತೆರಿಯುನಂಚಿನ ಪಾತೆರ ಆದುಂಡು ಜೋಕುಲು ಏಪ ಶಾಂತಿಡು ಕುಲ್ವೆರು ಅಪಗ ಸದಾ ಸ್ವಧರ್ಮೋಡು ಕುಲ್ಲೋಡಾಪುಂಡು ಬಾಬನು ನೆನಪು ಮಲ್ಪೊಡಾಪುಂಡು ಶಾಂತಿಗಾದು ಕಾಡುದಾನ ಪೋಡುಂದಿಜ್ಜಿ ಏರೆ ಬರಡು ಶಾಂತಿ ಅಂತೂ ನಿಕಲ್ನ ಕೆಕ್ಕಿಲ್ದ ಮಾಲೆ ಆದುಪ್ಪುಂಡು ಆಯ್ತಮಿತ್ತು ನಿಕುಲು ಒಲ್ಪ ನಾಡೊಂದು ಪೊರ ಬಂದು ನಿಕುಲು ಅಕ್ಲಿಗೆ ತೆರಿಪೌಡ್ಲಿ ಎನ್ನ ಸ್ವಧರ್ಮ ಶಾಂತಿಯಾದುಂಡು ಮುಲ್ಪ ಶರೀರಡು ಬರ್ಪುನಿರ್ದವರ ಶಬ್ದಡು ಬರ್ಪೆ ಬಂದ ಆತ್ಮ ಪನ್ಪುಂಡು ಶಬ್ದ ಇಜ್ಜಂದೆ ನಾಟಕ ಆಪುಜಿ ಸುರುಕು ಮೂಕ ಚಲನಚಿತ್ರಗಳು ನಡತೊಂದಿತ್ತನು ಅಂಚೆನೆ ಸೂಕ್ಷ್ಮ ತೊಂಡ್ಲ ಕೇವಲ ಸಂಜೆ ಉಪ್ಪುಂಡು ಸಣ್ಣೆ ಮಾತ್ರೆ ಶಬ್ದ ಉಪ್ಪುಜಿ ಆ ಸಮಯಡು ಏರು ಕಲ್ಪದ ಪಿರವಡು ಇನ್ನೇನು ಅರ್ಥ ಮಲ್ತೊಂದಿರೋ ಅಕುಲೆ ತೆರಿಯೊಂದು ಬತ್ತದು ತೆರಿಪವೇರು ಒವ್ವೆ ಹೊಸ ಪಾತೆರೆಜ್ಜಿ ಇಡೀ ನಾಟಕ ಎಂಕ್ಲೇನು 84 ಜನ್ಮಲು ನಟನೆ ಮಲ್ತದು ನಟಿಸೌಂಡು ಅವು ಇಂದು ಅನಾದಿ ನಾಟಕವಾದುಂಡು ಮಾತೆರ್ಲ ಶರೀರವನ್ನು ದೆತ್ತೊಂದು ತಮ್ಮ ತಮ್ಮ ಪಾತ್ರವನ್ನು ಅಭಿನಯ ಮಲ್ಪೇರು ಮಧುರಾತಿ ಮಧುರ ಜೋಕುಲೆ ಇಂದಿನ ಶಿವಬಾಬಾ ಪನ್ಪೇರು ಆತ್ಮಲೊಟ್ಟಿಗೆ ಪಾತೆರೊಂದುಲ್ಲೇರು ಏನನ್ನು ಒರಿಯನೆ ನೆನಪು ಮಲ್ಪಲೆ ಬಂದು ಬೇರು ಪಂಡ ಬ್ರಹ್ಮ ಪನ್ಪುಜೇರು ಏನನ್ನು ಒರಿಯನೆ ನೆನಪು ಮಲ್ಪಲೆ ಬಂದು ಏತೊಂಜಿ ಗುಹ್ಯ ಪಾತೆರ ಆದುಂಡು ಬ್ರಹ್ಮ ಬಾಬಾ ತೆರಿಪೇರು ಯಾನ್ಲ ಸಹ ಶಿವಬಾಬನೇ ನೆನಪು ಮಲ್ಪೊಡಾಪುಂಡು ಯಾನು ಬ್ರಹ್ಮಪುತ್ರ ನದಿ ಆದುಲ್ಲೆ ಬ್ರಹ್ಮಪುತ್ರ
ನದಿ ಬೊಕ್ಕ ಸಾಗರದ ಮೇಳಾದುಂಡು. ಸರಸ್ವತಿ ಬೊಕ್ಕ ಸಾಗರದ ಮೇಳಾದುಪ್ಪುಜಿ. ಮೇಳ ಒಂಜಿ ಆಪುಂಡು. ಕಲ್ಕತ್ತಡು ಬ್ರಹ್ಮಪುತ್ರ ನದಿ ಬೊಕ್ಕ ಸಾಗರದ ಸಂಗಮಡು ಮಸ್ತ್ ಮಲ್ಲ ಮೇಳಾದುಂಡು. ಬ್ರಹ್ಮಪುತ್ರ ನದಿ ಒಂಜಿ ಆದುಂಡು ಬೊಕ್ಕ ಮೇಳಲ ಸಹ ಒಂಜಿ ಆಪುಂಡು. ಐಡ್ದವರ ಮುಲ್ಪಲ ಸಹ ಈ ಮೇಳ ಆಪುಂಡು. ಸಾಗರ ವಿಜ್ಜಂದೆತ್ತನ್ನ ಮೇಳ ಪಂಡು ಪನ್ಪುಜೆರು. ಮಮ್ಮಲ ಪೋಪೆರು ಪಂಡ ನದಿತ ಮೇಳ ಆದುಪ್ಪುಂಡು. ಈ ಮೇಳ ಸಾಗರ ಬೊಕ್ಕ ಬ್ರಹ್ಮಪುತ್ರ ನದಿತ ಜೊತೆಯಾದುಪ್ಪುಂಡು. ಇಂದೇನು ನಿಕುಲೆ ತೆರಿಯೊಂಡ್ರೆ ಸಾಧ್ಯ. ಒಂಜಿ ವೇಳೆ ವಿಚಾರ ಸಾಗರ ಮಂಥನ ಮಲ್ಪೊರ ಪಂಡಿತ್ತನ ವಿಚಾರ ಮಲ್ಪುಲೆ. ಬೇರು ಚೈತನ್ಯ ಸಾಗರ ಆದುಲ್ಲೇರು. ಅವು ಜಡವಾದುಂಡು. ಮಾತಾ ನದಿಕುಲು ಸಾಗರೊಡ್ದು ಬೈದುಂಡು. ಇಂದು ಮಂಗಳ ಮಿಲನವಾದುಂಡು. ಬಾಬಾ ಗಳಿಗೆ ಗಳಿಗೆಲ್ಲ ಪನ್ಪೆರು ಏನನ್ನು ಒರಿಯನೆ ನೆನಪು ಮಲ್ಪುಲೆ ಪಂಡು ಬಾಬನು ನೆನಪು ಮಲ್ಪುಲೆ ಎಂದು ಜೋಕುಲು ಪನ್ಪೆರು. ಏನನ್ನು ಒರಿಯನೆ ನೆನಪು ಮಲ್ಪುಲೆ ಜೋಕುಲೆ ಪಂಡು ನಿಕುಲು ಪಂಡ್ರೆ ಸಾಧ್ಯಜ್ಜಿ. ಬಾಬಾ ಬ್ರಹ್ಮನ ಮುಖಾಂತರ ಜೋಕುಲು ಏನನ್ನು ಒರಿಯನೆ ನೆನಪು ಮಲ್ಪುಲೆ ಪಂದು ಶಿವಬಾಬಾ ಪನ್ಪೆರು ಪಂಡು ನಿಕುಲು ತೆರಿವರು. ಬಾಬನು ನೆನಪು ಮಲ್ತಡ ಅಂತ್ಯಮತಿ ಸೋಗತಿಯಾದುಪ್ಪುಂಡು ಪಂಡು ಮಾತೆರೆಗಳ ತೆರಿಪವುಡು. ಮಾತೆರಲ ಮೃತ್ಯುವಂತು ಆವಡೆ ಆಪುಂಡು. ಇತ್ತೆಂತು ಮುಲ್ಪ ಬೇತೆ ಇಂಚಿನುಂಡು. ಅಮೇರಿಕಾ ಇಂಚಿನವು ಮಾತ ಏತು ಮಲ್ಲಾದುಂಡು. ಈ ಬಾಂಬೆ ಇತ್ಯಾದಿ ಊಲ ಅಪ್ಪುಜಿ ಮಸ್ತ್ ಒಂತೆ ಉಪ್ಪುಂಡು. ಇತ್ತೆಂತು ರಾಜ್ಯ ಮಲ್ಪನಕುಲು ಏತು ಕೋಟಿಲುಲ್ಲೆರು. ಸತ್ಯ ಉಗುಟ್ಟಂತು ಸುರುಟು ಮಸ್ತ್ ಕಡಿಮೆ ಜನಸಂಖ್ಯೆ ಉಪ್ಪುಂಡು. ಐದು ಒಕ್ಕ ವೃದ್ಧಿ ಆವಂದುಪ್ಪುಂಡು. ಜೋಕ್ಲೆಗ್ ತೆರಿಪವಡಾಪುಂಡು ಮಸ್ತ್ ಪ್ರಬಲ ಆದುಂಡು. ಮಾಯೆ ಪನ್ಪುನ ಮಸ್ತ್ ಪ್ರಬಲವಾದುಂಡು. ನೆನಪು ಮಲ್ಪೆರೆ ಬುಡುಪುಜಿ ವಿಘ್ನನು ಪಾಡೊಂದುಪ್ಪುಂಡು. ಬೊಕ್ಕ ಬಾಬರ್ದು ವಿಮುಖಾದು ಮಲ್ಪುಂಡು. ಅಂಡ ಪೂರ್ಣ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಪಕ್ಕ ಮಹಾವೀರರಾದುಪ್ಪೊಡಾಪುಂಡು. ಯೋಗಲ ಈ ರೀತಿ ಇಪ್ಪುಡು. ಮಾಯೆ ಏಪಲ ಅಡುಗಾಡಿಸಾರೆ ಸಾಧ್ಯ ಆದಪ್ಪರೆ ಬಲ್ಲಿ ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿಯ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ತಮ್ಮ ಸ್ವಧರ್ಮ ಶಾಂತಿಡು ಸ್ಥಿತ ಅವಡಾಪುಂಡು. ಮಾಯರ್ದು ಪಾರಾಯರೆ ಬಾಯಿಡು ನೆನಪುದ ಉಂಗುರೊಂಡು ಪಾಡೊಂಡಾಪುಂಡು. ರಡ್ಡು ಪರತ್ ಪ್ರಪಂಚದ್ದು ಬೇಹದ್ದ ವೈರಾಗ್ಯನು ದಿಯೋನೊಡಾಪುಂಡು. ವಿನಾಶಗು ಸುರುಕೆ ತಮ್ಮ ಸ್ವಧರ್ಮವನ್ನು ಸಫಲ ಮಲ್ತೊನಡಾಪುಂಡು. ವರದಾನ ತಮ್ಮ ಸಾಹಸದ ಆಧಾರದ ಮಿತ್ತು ಉಮ್ಮಂಗ ಉತ್ಸಾಹದ ರೆಕ್ಕೆಲೇರ್ದು ರಾಪುನಂಚಿನ ಶ್ರೇಷ್ಠ ಅದೃಷ್ಟಶಾಲಿ ಭವ. ಏಪ ಎಂಚಿನನೆ ಆವಡು ಆಂಡ ತಮ್ಮ ಸಾಹಸನು ಬುಡೊರ್ಚಿ. ಬೇತೆಕಲ್ನ ಬಲಹೀನತೆಯನ್ನು ತೂದು ಸ್ವಯಂ ಹೃದಯ ವಿದೀರ್ಣವಚ್ಚಿ. ಎಂಕ್ಲೆಗ್ ತೆರೆದಿಜ್ಜಿ ಎಂಕ್ಲೆಗಂತೂ ಇಂಚ ಆಪುಜಿ. ಇಂಚಿನ ಸಂಕಲ್ಪ ಏಪಲ ಸಹ ಮಲ್ಪೊರ್ಚಿ. ಅದೃಷ್ಟಶಾಲಿ ಆತ್ಮರು ಏಪಲ ಒವ್ವೆ ಪ್ರಭಾವಗುಲ ಸಹ ಆಕರ್ಷಣೆಡು ತಿರ್ತುಗು ಬರ್ಪುಜೇರು. ಅಕುಲು ಸದಾ ಉಮ್ಮಂಗ ಉತ್ಸಾಹಡು ರಾಪುನ ಕಾರಣ ಸುರಕ್ಷಿತ ಆದುಪ್ಪೆರು. ಓವು ಕಳೆದು ಪೋಯಿನ ಪಾತೆರೊಂಡು ಬಲಹೀನ ಪಾತೆರನು ಯೋಚನೆ ಮಲ್ಪೆರು ಪಿರವು ತೂಪೆರು. ಪಿರವು ತೂದು ಅರ್ಥಾತ್ ರಾವಣ ಬರ್ಪೆ ಪಣತ್ ಪಿರವು ತೂಪನಿರ್ದವರ ರಾವಣೆ ಬರ್ಪೆ. ಸ್ಲೋಗನ್ ಪ್ರತಿಯೊರಿಯನ ಸಲಹೆಗ್ ಸಮ್ಮಾನ ಕೊರ್ಪುನನೆ ಸಮ್ಮಾನ ಪಡೆಪುನಿ. ಸಮ್ಮಾನ ಕೊರ್ಪುನಂಚಿನಕುಲು ಅಪಮಾನ ಮಲ್ಪೆರೆ ಸಾಧ್ಯಜ್ಜಿ. ಅಚ್ಚ ಓಂ ಶಾಂತಿ.